ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 29/11/22 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ನಿಕುಲು ಮನುಷ್ಯರಿರ್ದು ದೇವತೆಯ ಒಡಾಪುಂಡು ಆಯ್ನೆಡ್ದವರ ದೇವತ ಗುಣಕುಲೇನು ಧಾರಣೆ ಮಲ್ತದು ಅಸುರಿ ಗುಣಕುಲೇನು ಬುಡೊಂದು ಪೋಲೆ ಪಾವನಾಲೆ. ಪ್ರಶ್ನೆ: ದೈವಿ ಗುಣಕುಲೇನು ಧಾರಣೆ ಮಲ್ಪುನಕುಲೇನು ವಾ ಪಾತೆರೆಡ್ದು ತಿರಿಯೊಂಡ್ರೆ ಸಾಧ್ಯ? ಉತ್ತರ: ಸೇವೆಡ್ದು ಓಡೆ ಮುಟ್ಟ ಪತಿತೆರೆಡ್ದು ಪಾವನಾದುಪ್ಪೇರು ಬೊಕ್ಕ ಏತು ಆತ್ಮಲೇನು ಪತಿತೆರೆಡ್ದು ಪಾವನಾದು ಮಲ್ಪುನ ಸೇವೆ ಮಲ್ಪೇರು ಎಡ್ಡೆ ಪುರುಷಾರ್ಥಿ ಆದುಪ್ಪೇರೋ ಅತ್ತಂಡ ಇಡೆ ಮುಟ್ಟಲ ಅಸುರಿ ಅವಗುಣ ಅಕಲ್ಡ ಉಂಡ ಇಂದು ಮಾತಲ ಸೇವೆಡ್ದು ತೆರಿಯುಂಡು. ನಿಖಿಲ ಈ ಈಶ್ವರಿಯ ಯಂತ್ರ ಉಪ್ಪುನೇ ದೈವಿ ಗುಣಕುಲೇನು ಕಲ್ಪೇರೆ. ನಿಖಲು ಶ್ರೀಮತದ ಮಿತ್ತು ಪತಿತ ಮನುಷ್ಯರನ್ನು ಪಾವನಾದ ಮಲ್ಪುನ ಸೇವೆ ಮಲ್ಪರು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಭಕ್ತಿ ಮಾರ್ಗಡು ಶಿವಾಯ ನಮಃ ಮಹಿಮೆ ಮಲ್ಪೇರು. ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವ ಅರೆನೆ ಶಿವ ಪರಮಾತ್ಮಾಯ ನಮಃ ಬಂದು ಪನ್ಪೇರು. ಬ್ರಹ್ಮದೇವತಾಯ ನಮಃ ವಿಷ್ಣು ದೇವತಾಯ ನಮಃ ಬಂದು ಪನ್ಪೇರು. ಬೊಕ್ಕ ಶಿವಗ್ ಶಿವ ಪರಮಾತ್ಮಾಯ ನಮಃ ಬಂದು ಪನ್ಪೇರು. ಆಯ್ನೆಡ್ದವರ ವ್ಯತ್ಯಾಸ ಅಂಡತ್ತೆ. ಪರಮಾತ್ಮ ಒರಿಯ ಆದುಲ್ಲಿರು ಆರು ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲಿರು ಆರ್ನ ಮಹಿಮೆಲ ಕೂಡ ಶ್ರೇಷ್ಠವಾದುಂಡು ಆರು ಈ ಸಮಯಡು ಶ್ರೇಷ್ಠಾತಿ ಶ್ರೇಷ್ಠವಾದುಲ್ಲಿರು ಬೇತೇರೆಗ್ಲ ಪರಮಾತ್ಮ ಬಂದು ಪನ್ಪುಜೇರು. ಹೇ ಪತಿತ ಭಾವನ ಪರಮಾತ್ಮನ ಗಾಯನವಾದುಂಡು ಆರು ಪತಿತ ಪ್ರಪಂಚ ಬೊಕ್ಕ ಪತಿತ ಶರೀರೊಡೇ ಬರ್ಪೇರು. ಪತಿತ ಶರೀರದ ಪುದರಾದುಂಡು ಪ್ರಜಾಪಿತ ಬ್ರಹ್ಮ ಬೇರ್ನ ಶರೀರಡು ಪ್ರವೇಶ ಮಲ್ತದು ತೆರಿಪೇರು. ಯಾನು ಮಸ್ತ್ ಜನ್ಮದ ಅಂತಿಮ ಜನ್ಮಡು ಬರ್ಪೆ ರಾಧಾಕೃಷ್ಣರೇ ಮಸ್ತ್ ಜನ್ಮನು ದೆತನೋರು. ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಸಾಧಾರಣವಾದುಪ್ಪುಂಡು. ಯಾನು ಪಾವನ ಶರೀರಡು ಪ್ರವೇಶ ಮಲ್ಪೆ ಬಂದು ಪನ್ಪುಜೇರು. ಭಗವಾನ್ ವಾಚ ಯಾನು ಸಾಧಾರಣ ಶರೀರಡು ಬರ್ಪೆ ಇತ್ತೆ ಭಗವಂತೆ ಅವಶ್ಯವಾದ ಬದುದು ಈ ಸಾಧಾರಣ ಶರೀರದ ಮುಖಾಂತರ ಆತ್ಮಲೆಗೆ ತೆರಿಪೇರು. ಯಾನು ಪರಮಪಿತ ಪರಮಾತ್ಮ ಅದುಲ್ಲೆ ಯಾನು ಕೃಷ್ಣನ ಆತ್ಮತ್ ಬ್ರಹ್ಮ ವಿಷ್ಣು ಶಂಕರನ ಆತ್ಮಲಾತ್ ಯಾನು ಪರಮಪಿತ ಪರಮಾತ್ಮ ಅದುಲ್ಲೆ ಎನನೇ ಶಿವ ಪರಮಾತ್ಮಾಯ ನಮಃ ಬಂದು ಪನ್ಪೇರು. ಯಾನು ಬೇರಡ ಪ್ರವೇಶ ಅದು ಬೈದೆ ಯಾನು ಸೂಕ್ಷ್ಮವತನವಾಸಿ ಬ್ರಹ್ಮಡ ಪ್ರವೇಶ ಮಲ್ಪುಜಿ ಮುಲ್ಪ ಪತಿತೆರನು ಪಾವನಾದು ಮಲ್ಪೆ ಎನ್ನ ಮುಖಾಂತರನೇ ಆ ಸೂಕ್ಷ್ಮವತನವಾಸಿ ಬ್ರಹ್ಮ ಪಾವನಾದುಲ್ಲೇರು. ಆಯ್ನೆಡ್ದವರ ಅರೇನು ಸೂಕ್ಷ್ಮಡು ತೊಜ್ಪದೇರು ಏತು ಎಡ್ಡೆ ತೆರಿಪದು ಕೊಡ್ತೇರು ಅಂಡ ಮನುಷ್ಯರು ಕೇನಂದಿಲೆಕ ಉಲ್ಟಾ ಪಾತೆರಡು ನಡತೊಂದುಪ್ಪೇರು. ಅಸುರಿ ಬುದ್ಧಿರ್ದು ಕೇನುವೆರು ಈಶ್ವರ್ಯ ಬುದ್ಧಿರ್ದು ಕೇಂಡೆಡ್ಡ ಸಂಶಯ ಮಾತ ದೂರಾದು ಬಿಡ್ಕೊಂಡು ತ್ರಿಮೂರ್ತಿದ ಚಿತ್ರಲ ಧ್ವಜಿಪ ಹೊಂದಿನ ಹೊರತು ತೆರಿಯುನಿ ಪರಿಶ್ರಮ ಆದಂಡು ಅಕಲು ತ್ರಿಮೂರ್ತಿ ಬ್ರಹ್ಮನ ಪುದರ್ನು ಪಾರ್ದು ಬಿಡ್ತೇರು. ದಯಪಂಡ ಶಿವಬಾಬನ ಪ್ರಜಾಪಿತ ಬ್ರಹ್ಮನ ಮುಖಾಂತರ ಹೊಸ ಪ್ರಪಂಚದ ರಚನೆಯನ್ನು ರಚನೆ ಮಲ್ಪೇರು. ನಿಕುಲು ಜೋಕುಲು ಬಾಬನ ಸಮ್ಮುಕೊಡು ಕುಳ್ದರು ಮಾತ್ರಲ ಪತಿತೆರದು ಪಾವನ ಹೊಂದುಲ್ಲೇರು ಏರೇತ್ತು ಪಾವನ ಆದುಲ್ಲೇರು ಪನ್ಪುನ ಅಕಲ್ನ ಸೇವೆರ್ದು ತೋಜಿದು ಬರ್ಪುಂಡು. ಮುಕುಲು ಎಡ್ಡೆ ಪುರುಷಾರ್ಥಿ ಆದುಲ್ಲೇರು ಅತ್ತು ಮುಕುಲೆಡ ನಲ್ಲ ಅವಗುಣ ಪಂದು ತೆರಿಯುಂಡು. ದೇವತೆಗಳ್ಡ ದೈವಿ ಗುಣ ಇತ್ತಂಡು ಪ್ರತಿಯೊರೆಲ್ಲ ತಮ್ಮ ಅಸುರಿ ಗುಣ ಬೊಕ್ಕ ಅಕಲ್ನ ದೈವಿ ಗುಣಗಳನ್ನು ವರ್ಣನೆ ಮಲ್ಪೇರು. ಇತ್ತೆ ಅಸುರಿ ಅವಗುಣನು ತ್ಯಾಗ ಮಲ್ಪಡಾಪುಂಡು. ಇಜ್ಜಿಂದ ಇತ್ತಿನ ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪವರು ಜೋಕುಲೆ ದೈವಿ ಗುಣಗಳನ್ನು ಧಾರಣೆ ಮಲ್ಪುಲೆ ತಿನ್ಪುನ ಪರ್ಪುನ ಚಲನೆಡು ಘನತೆಡು ಪೋಡು ಪತಿತ ಮನುಷ್ಯರನ್ನು ಗುಣಹೀನ ಬಂದು ಪನ್ಪೇರು. ದೇವತೆಲು ಗುಣ ಎತ್ತಿನಕ್ಲಾದುಲ್ಲೇರು ಆಯ್ನೆಡ್ದವರನೇ ಅಕಲ್ನ ಗಾಯನ ಉಂಡು. ಪ್ರತಿ ಊರ್ಲ ಪುರುಷಾರ್ಥ ಮಲ್ಪೊಡಾಪುಂಡು ಏರು ಮಲ್ಪೇರು ಅಕುಲೇ ಪಡೆಪೇರು. ಇತ್ತೆ ಭಗವಂತೆ ನಿಕಲಿಗೆ ಸಹಜ ರಾಜಯೋಗ ಬೊಕ್ಕ ಏರು ಮಲ್ಪೇರು ಅಕುಲೇ ಪಡೆಪೇರು. ಇತ್ತೆ ಭಗವಂತನ ನಿಕಲಿಗೆ ಜ್ಞಾನ ಕೊರ್ದು ಸದ್ಗತಿರ್ಲಿ ಎತ್ತೊಂದು ಹೋಗ್ಪೇರು. ಅರೇನು ಸುಖದೇವ ಪಂದು ಪನ್ಪೇರು. ಆಯ್ನೆಡ್ದವರ ಮುಲ್ಪ ಮಾತಾ ಪಾತೆರಳು ಬೇತೆ ಆದುಂಡು
ಏರು ಬ್ರಾಹ್ಮಣ ಪೇರು ಏರು ಬ್ರಾಹ್ಮಣ ದುಪ್ಪೇರೋ ಅಕಲ್ನ ಬುದ್ಧಿಡೆ ಈ ಜ್ಞಾನ ಕೊಲ್ಲುಂಡು. ಮಸ್ತ್ ಜನಕ್ಕೇನು ದಾದನು ಬ್ರಹ್ಮ ಅದು ದ್ಯಾಗ ಮಲ್ತೇರು ಈ ಪಾತೆರನು ತೆರಿಯುನ್ಲೆ ಪಂದು ಪನ್ಲೆ ನಮ್ಮ ಎಂಕುಲು ನಿಕ್ಲೆಗ್ ಬೇರ್ನ 84 ಜನ್ಮದ ಕಥೆಯನ್ನು ತೆರಿಪವ. ಮಾತಾ ಬ್ರಹ್ಮಕುಮಾರ ಕುಮಾರಿಯರು ಪಾವನಾದ ದೇವತೆ ಅದು ಉಡುಪೇರು. ಪಾವನ ಆವಂದಿನ ಹೊರತು ಆಸ್ತಿ ದಿಕ್ಕುಜಿ ಭಗವಂತೆ ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವಬಾಬಾ ಅದುಲ್ಲೇರು. ಆರ ಆಸ್ತಿನ ಕೊರ್ರೆಗೋಸ್ಕರ ಅವಶ್ಯವಾದ ಈ ಬ್ರಹ್ಮನ ಶರೀರ ಬರ್ಪೇರು. ಮೇರು ಪ್ರಜಾಪಿತ ಬ್ರಹ್ಮ ಅದುಲ್ಲೇರು. ಸೂಕ್ಷ್ಮವತನವಾಸಿ ಬ್ರಹ್ಮನು ಪ್ರಜಾಪಿತ ಬಂದು ಪನ್ಪುಜೇರು. ಅಲ್ಪ ಪ್ರಜೆಕುಲೇನು ರಚನೆ ಮಲ್ಪೇರ್ದಾನೆ ಎಂಗ್ಲು ಬ್ರಹ್ಮಕುಮಾರ ಕುಮಾರಿ ಸಾಕಾರದ ಡುಪ್ಪುನೇರ್ದವರ ಬ್ರಹ್ಮಲ ಸಾಕಾರಡುಲ್ಲೇರು. ಈ ರಹಸ್ಯನು ಬತ್ತದು ತೆರಿಪಲೆ ಎಂಕುಲು ಈ ದಾದನು ಭಗವಂತ ಬಂದು ಪನ್ಪುಜ ಬೇರು ಪ್ರಜಾಪಿತ ಆದುಲ್ಲೇರು. ಬೇರ್ನ ಶರೀರಡು ಪಾವನ ಆದ ಮಲ್ಪರೆ ಶಿವಬಾಬಾ ಬೈದೇರು. ಮುಲ್ಪ ಏರ್ಲ ಪಾವನ ಹೆಜ್ಜೇರು. ತ್ರಿಮೂರ್ತಿ ಶಿವನ ಬದಲು ತ್ರಿಮೂರ್ತಿ ಬ್ರಹ್ಮ ಬಂದು ಪಣದು ಬಿಡ್ತೇರು. ಅಂಡ ತ್ರಿಮೂರ್ತಿ ಬ್ರಹ್ಮಗ ಒವ್ವೇ ಅರ್ಥ ಇಜ್ಜಿ ಬ್ರಹ್ಮನು ಮನುಷ್ಯನ ರಚಯಿತ ಬಂದು ಪನ್ಪೇರು. ಐನೇರ್ದವರ ಪ್ರಜಾಪಿತ ಬಂದು ಲೆಪ್ಪೇರು. ಬೇರ್ಡ ಆ ನಿರಾಕಾರ ಬಾಬಾ ಪ್ರವೇಶ ಮಲ್ತದು ಆಸ್ತಿನ ಕೊರ್ಪೇರು. ಸೂಕ್ಷ್ಮವತನವಾಸಿ ಬ್ರಹ್ಮೆ ಪಾವನ ಆದುಲ್ಲೇರು. ಆರು ಪತಿ ತೆರೆದು ಪಾವನ ಮಲ್ಪೇರು. ಎಂಕುಲು ಬ್ರಾಹ್ಮಣರು ಸಹ ಪತಿ ತೆರೆದು ಪಾವನ ದೇವತೆ ಆವುದಿಲ್ಲ. ಶಿವ ಪರಮಾತ್ಮಾಯ ನಮಃ ಬಂದು ಪನ್ಪೇರು. ಬ್ರಹ್ಮ ವಿಷ್ಣು ಶಂಕರಗ ದೇವತೆಲು ಬಂದು ಪನ್ಪೇರು. ಭಗವಂತನೇ ಭಕ್ತರನ್ನ ರಕ್ಷಕ ಆದುಲ್ಲೇರು. ಆರೇ ಮಾತೆರೆಗಳ ಸದ್ಗತಿನ ಕೊರ್ಪೇರು. ಪತಿತ ಪಾವನ ಆಪುನೇರ್ದವರ ಅವಶ್ಯ ಅದು ಬತ್ತದು ಪತಿ ತೆರಡು ಪಾವನ ಮಲ್ಪೇರು. ಸುರುಸುರುಕು ಲಕ್ಷ್ಮೀನಾರಾಯಣರು ಪಾವನ ಅದು ಉಟ್ಪೇರು. ಅಕುಲು ಅವಶ್ಯವಾದ ಪುನರ್ಜನ್ಮಂದೇ ತುನೇರು 84 ಜನ್ಮಲು ಪೂರ್ಣ ಆಯ್ಬಕ್ಕ ಅಕುಲೇ ಸಾಧಾರಣ ಮನುಷ್ಯ ಅದು ಉಟ್ಪೇರು. ಅಕಲ್ಡ ಬಾಬಾ ಪ್ರವೇಶ ಮಲ್ಪೇರು. ಐನೇರ್ದವರ ಬೇರು ವ್ಯಕ್ತ ಬ್ರಹ್ಮ ಅಕುಲು ಅವ್ಯಕ್ತ ಆರು ಅವ್ಯಕ್ತ ಬ್ರಹ್ಮ ಸೂಕ್ಷ್ಮ ತೊಂಡು ಸೃಷ್ಟಿನ ರಚನೆ ಮಲ್ಪೇರು ಆಪುಜಿ. ಮಸ್ತ್ ಈ ಪಾತೆರಡು ಗೊಂದಲಗು ಒಳಗಾತೇರು. ವಿರಾಟ ರೂಪದ ಚಿತ್ರಗಳ ಸಹ ಅವಶ್ಯವಾದ ಬೋಡು ಜೋಕುಲು ಅರ್ಥ ಸಹಿತವಾದ ಮಲ್ತದೇರು. ಬ್ರಾಹ್ಮಣರ ಶಿಕೆ ದೇವತೆಲನತ್ತಾರೆ ಕ್ಷತ್ರಿಯರು ಭುಜಕುಲು ವೈಶ್ಯರು ಬಂಜಿ ಶೂದ್ರರು ಕಾಲುಲು ಶೂದ್ರರನ್ನ ಆಯ್ದು ಬಕ್ಕ ಕೂಡ ಬ್ರಾಹ್ಮಣರು ವರ್ಣಂತೂ ಸಹ ಚಕ್ರವಾದುನ್ನತ್ತೆ ದೇನ್ ಸಹ ತೆರಿಪವಡು ಬೊಕ್ಕ ತೆರಿಪವಡೆ ಬಾಬಾ ಮಸ್ತ್ ಸರಿ ತೆರಿಪದೇರು. ಇಂಚಿನಕುಲು ಸ್ವರ್ಗವಾಸಿಯಾಯರು ಬಂದು ಪತ್ರಿಕೆಡು ಬರೆಪೇರು. ಆಯ್ನೇರ್ದವರ ಆಕಳಿಗೆ ಪತ್ರ ಬರೆಲೆ ಸ್ವರ್ಗವಾಸಿ ಆದಿತ್ತಂಡ ಇಡೀ ಮುಟ್ಟಾಕಲು ನರಕೊಡುತ್ತೇರು ಬಂದು ಅರ್ಥ. ಬೊಕ್ಕ ಒಪ್ಪುನನೇ ನರಕ ಪನ್ನಗ ಅವಶ್ಯವಾದ ಪುನರ್ಜನ್ಮನು ನರಕೊಡಿದಿತ್ತು ನೋಡಪ್ಪ. ಒಂಜು ವೇಳೆ ಸ್ವರ್ಗೋಡು ಬತ್ತೆರಡ ಕೂಡ ನಿಕುಲು ಅರೆ ಅಕ್ಲೇನು ಲೆತ್ತದು ನರಕದ ಭೋಜನ ದ್ಯಾಗ ತಿನ್ಪವರು ನಿಕುಲು ದ್ಯಾಗ ಬುಲಿಪುವರು ಅಂಡ ಸ್ವರ್ಗದ ಸ್ಥಾಪನೆಯನ್ನು ಬಾಬನೇ ಬತ್ತದು ಮಲ್ಪೇರು. ರಾಜಯೋಗನು ಕಲ್ಪವೇರು ಬಂದು ತೆರಿಯುನ ಅರ್ಥ ಬುದ್ಧಿಲ ಇಜ್ಜಿ ನಿಕುಲು ಬ್ರಾಹ್ಮಣರು ಸಂಗಮೆ ಕೊಟ್ಟು ಬಾಬರದ ಆಸ್ತಿನ ಪಡೆಯೊಂದುಲ್ಲಾರು. ಊರಿನವು ಪೂರ ಕಲಿಯುಗೊಡ್ಡುಲ್ಲೇರು. ಸಂಗಮೆ ಕೊಟ್ಟು ಬಾಬರದ ಆಸ್ತಿನ ಪಡೆಯೊಂದುಲ್ಲಾರು. ಊರಿನಕುಲು ಮಾತೆಲ್ಲ ಕಲಿಯುಗೊಟ್ಟುಲ್ಲೇರು. ಸಂಗಮೆ ಕೊಟ್ಟು ಪರಮಾತ್ಮೆ ಬೊಕ್ಕ ಆತ್ಮಲ ಮಿಲನ ಮಲ್ತೊಂದುಲ್ಲೇರು. ಇಂದೇನೆ ಕುಂಭಮೇಳ ಬಂದು ಪನ್ಪೇರು. ನಿಕುಲು ಜ್ಞಾನ ಗಂಗೆಯರು ಜ್ಞಾನ ಸಾಗರದ್ದು ಪಿದರ್ದರು. ಭಕ್ತಿಡು ಗಂಗೆಡ ಸ್ನಾನ ಮಲ್ಪುನಿರ್ದವರ ಪಾವನಾದ ಉಡುಪ ಬಂದು ತೆರೆಯೊಂದಾರು. ಪಾವನಾದ ಮಲ್ಪುನಿ ನಿಕಲ್ನ ಯಂತ್ರದ ಕರ್ತವ್ಯವಾದುಂಡು. ಇದು ಈಶ್ವರ್ಯ ಯಂತ್ರವಾದುಂಡು. ನಿಕುಲೆ ಶ್ರೀಮತದ ಮಿತ್ತು ಪತಿತ ಮನುಷ್ಯರನ್ನು ಪಾವನ ದೇವತೆಯದು ಮಲ್ತೊಂದುಲ್ಲರು. ಶ್ರೀಕೃಷ್ಣೆ ಪತಿತ ಪಾವನತ್ ಕೃಷ್ಣನು ಪೂರ್ಣ 84 ಜನ್ಮನು ದೆತನುವೆ. ಸುರುಕು ನಾರಾಯಣ ಬೊಕ್ಕ ಅಂತ್ಯದ ಬ್ರಹ್ಮ ಸರಸ್ವತಿ ಆದಿದೇವ ಆದಿ ದೇವಿಯಾದ ಪೇರು. ಇತ್ತು ಈ ಪಾತೆರನು ಏರು ತಿರಿಪೇರು. ಶಿವ ಪರಮಾತ್ಮಾಯ ನಮಃ ಏ ಪರಂಪಿತ ಪರಮಾತ್ಮ ನಿಕಲ್ನ ಗತಿ ಮತಿ ಮಾತಿರ್ದಲ ಬೇತೆ ಅದುಂಡು ಬಂದು ಪನ್ಪೇರು. ಅಕುಲು ಗತಿಗೋಸ್ಕರ ಶ್ರೀಮತನು ಕೊರ್ಪೇರು. ಗತಿ ಬೊಕ್ಕ ಸದ್ಗತಿ ಅದುಂಡು. ದುರ್ಗತಿ ಡಿಪ್ಪುನಕ್ಲಿನ ಸದ್ಗತಿ ಕೊರ್ಪುನಾರು
ಆರ್ನ ಶ್ರೀಮತ ಮಾತ ಮನುಷ್ಯರದಲ್ಲ ಭಿನ್ನವಾದುಂಡು. ಭಕ್ತಿ ಮಾರ್ಗಲ ಘೋರ ರಾತ್ರಿಯಾದುಂಡು, ಅರ್ಧಕಲ್ಪ ಜ್ಞಾನ ದಿನವಾದುಂಡು. ಯಾನು ರಾತ್ರಿನು ದಿನವಾದ ಮಲ್ಪೆರೆ ಅಂಧಕಾರ ರಾತ್ರಿಡು ಬರ್ಪೆ ಪಂದು ಶಿವಬಾಬಾ ತೆರಿಪೋಯರು. ಈ ಜ್ಞಾನ ಸಾಗರನಾಯನ ಶಿವಬಾಬಾನ ಕೈತಲ್ ಮಾತ್ರ ಎಪ್ಪುನಿ. ಋಷಿ ಮುನಿ ಇಂಚಿನಕುಲು ಪರಮಾತ್ಮನು ಬೇ ಅಂತ್ ಆದುಲ್ಲೇರು ಪಂದು ಪನ್ಪೇರು. ಬಾಬಾನು ತೆರಿಯೊಂದಿಜೇರು ಆಯ್ನಿರ್ದವರ ನಿರ್ಧನಿಕಾದು ಉಲ್ಲೇರು ಪಂದು ಪನೋಡಾಪುನು. ಮಸ್ತ್ ಧರ್ಮಲ ಮಸ್ತ್ ಮತ ಆದು ಬುರ್ತುನು. ಇತ್ತೆ ಬಾಬಾ ತೆರಿಪವರು ಈ ಪರತ್ ಪ್ರಪಂಚದ ಸನ್ಯಾಸ ಮಲ್ಪೊಡಾಪುನು. ಶಾಂತಿಧಾಮ ಸುಖಧಾಮನು ನೆನಪು ಮಲ್ಪೊಡಾಪುನು. ಏತು ನೆನಪು ಮಲ್ಪರೋ ಆತು ಶ್ರೇಷ್ಠ ಪದವಿನು ಪಡೆಪರು. ಗೃಹಸ್ಥ ವ್ಯವಹಾರಡು ಬಲೆ ಉಪ್ಪುಲೆ ಕೇವಲ ಪವಿತ್ರಾದ ಕಾರ್ಯ ವ್ಯವಹಾರಡು ಇಜ್ಜಂದೆ ಗೃಹಸ್ಥ ಎಂಚ ನಡ್ಕೊಂಡು ಕೇವಲ ಪವಿತ್ರಾದ ಪೋಡು ಬೊಕ್ಕ ಬಾಬನು ನೆನಪು ಮಲ್ಪೊಡಾಪುನು. ಬಾಬಾ ಪನ್ಪೇರು ಯಾನ ಅಕ್ಕಶಾಲಿಗನಾದುಲ್ಲೆ ನಿಖಿಲ್ನ ಆತ್ಮ ಬೊಕ್ಕ ಶರೀರದ ರಡ್ಡುಲ ಪತಿತವಾದುಂಡು. ಆಯ್ನೇರ್ದವರ ನಿಖಿಲ್ನ ಆತ್ಮ ಏಪ ಪಾವನಾಪುಂಡೋ ಅಪಗ ಶರೀರ ಪಾವನಾಯನೇ ತಿಕ್ಕುಂಡು. ಸತ್ಯ ಬಂಗಾರದ ಆಭರಣ ಇಂಚೆನೆ ಆಪುಂಡತ್ತೆ ಇತ್ತೆಂತು ಆತ್ಮ ಬೊಕ್ಕ ಶರೀರ ರಡ್ಲ ಕರ್ಬದ ಸಮಾನ ಆದುಂಡು. ಕುಡ ಪಾವನಾದ ಮಲ್ಪನ ಯುಕ್ತಿನು ಬಾಬಾ ತೆರಿಪೋಯರು. ಆಯ್ನೇರ್ದವರ ನಿಖಿಲ್ನ ಗತಿ ಮತ ಶ್ರೀಮತ ಮಾತೆರ್ದಲ ಭಿನ್ನವಾದುಂಡು ಬಂದು ಪನ್ಪೇರು. ಈ ಸದ್ಗತಿದ ಮಾರ್ಗವನ್ನು ಏರು ತೆರಿಪೇರ್ಲ ಸಾಧ್ಯಜ್ಜಿ ಬಂದು ಇತ್ತೆ ನಿಖಿಲಿಗೆ ತೆರಿದು ಗಾಯನವಾದುಂಡತ್ತೆ ಅಕಲು ದಾದಾಂಡಲ ಮಲ್ತದು ಪೋದು ಪೋಡು ಪಂದರ್ಥ. ಇತ್ತೆ ಕಲಿಯುಗ ಉಂಡು ಇಂದೇ ಬೊಕ್ಕ ಸತ್ಯಯುಗವಾದುಂಡು. ನಿಖುಲು ಸಂಗಮೊಟು ಕುಳ್ದರು. ನಿಖುಲು ಬ್ರಹ್ಮವಂಶಿ ಬ್ರಾಹ್ಮಣರಾದುಲ್ಲರು. ಕಮಲ ಪುಷ್ಪ ಸಮಾನ ಪವಿತ್ರಾದುಲ್ಲರು. ನಿಖಿಲ್ನ ಯುದ್ಧ ಮಾಯದ ಜೊತೆ ಉಂಡು. ಮಾಯ ಹಿಡ್ದೆ ಕೆಲವರು ಅನುತ್ತೀರ್ಣರಾದು ಬುಡ್ಪೇರು. ಕಾಮದ ಪೆಟ್ಟು ಜೋರಾದು ಊರುಂಡು. ಆಯ್ನೇರ್ದವರ ಬಾಬಾ ತೀರಿಪೇರು ಜೋಕುಲೆ ಎಚ್ಚರಿಕೆ ಎಡುಪ್ಪುಲೆ ಒಂಜು ವೇಳೆ ನಿಖುಲು ಬೂರೊರಂದಿತ್ತುಂಡ ಬೊಕ್ಕ ಕಾಮ ಶತ್ರುವಾದುಂಡು ಪಂದು ನಿಖುಲು ಏರೆಗುಲ ಪಂಡ್ರೆ ಸಾಧ್ಯಾಪುಜಿ. ಆಯ್ನೇರ್ದವರ ಪುರುಷಾರ್ಥ ಮಲ್ಪುಲೆ ಒಂಜಿ ಬಾರಿ ಸೋತುದು ಎರಡನೇ ಬಾರಿ ಸೋತುಂಡ ಅಂಚನೆ ಒಂಜಿ ವೇಳೆ ಮೂಜಿನೇ ಬಾರಲ ಸೋತರು ಪಂದಿತ್ತನ ಸಮಾಪ್ತಿ ಪದವಿ ಭ್ರಷ್ಟ ಆದು ಬಿಡ್ತುಂಡು. ಪ್ರತಿಜ್ಞೆ ಮಲ್ಪರು ಪಂದಿತ್ತಂಡ ಐತ ಮಿತ್ತು ಪೂರ್ತಿಯಾದ ನಡಪೊಡಾಪುಂಡು. ಪ್ರತಿಜ್ಞೆ ಮಲ್ಪುಲೆ ಐದು ಬೊಕ್ಕ ಪತಿತರಾಯರ ಬಲ್ಲಿ ಅಂಡ ಪ್ರತಿಜ್ಞೆ ಮಲ್ತಿ ಬೊಕ್ಕಲ ಮಾತೆಲ್ಲ ಸ್ಥಿರವಾದಪ್ಪುಜೇರು ಬೂರೊಂದೆಪ್ಪೇರು. ಕೆಲವರು ಬಾಬಾನೇ ಬುರ್ದು ಬಿಡ್ಪೇರು. ಮಸ್ತ್ ಜನ ಬಲ್ತು ಪೋಪುನಕುಲ್ಲ ಉಳ್ಳೇರು ಏರು ದಾದಾಪೇರು ಬಂದು ಅಂತ್ಯರು ನಿಖಲಿಗೆ ಪೂರ್ಣ ಸಾಕ್ಷಾತ್ಕಾರ ಆಪುಂಡು. ಆಯ್ನೇರ್ದವರ ಪೂರ್ಣ ಪುರುಷಾರ್ಥ ಮಲ್ಪೋಡು ಏರು ದುಕ್ಕುನು ಕೊರ್ಪೇರು ಅಕಲು ದುಃಖಿಯಾದೇ ಸೈಪೇರು. ಬಾಬರ್ದಂತು ಮಾತೆರೆಗ್ಲ ಸುಖನು ಕೊರ್ಪುನಾರಾದುಲ್ಲೇರು. ಮಾತೆರೆಗ್ಲ ಸುಖ ಕೊರ್ಪುನನೇ ನಿಖಲ್ನ ಕರ್ತವ್ಯ ಆದುಂಡು. ಕರ್ಮನೊಡ್ಲ ಸಹ ಎರೆಗಾಂಡಲ ದುಃಖ ಕೊಂಡ ದುಃಖಿಯಾದೇ ಸೈಪಾರು ಪದವಿಲ ಭ್ರಷ್ಟ ಆದು ಬಿಡ್ಪುಂಡು. ಬೇಹದ್ದದ ಬಾಬನ ಜೊತೆ ಪೂರ್ಣ ಆಜ್ಞಾಕಾರ್ಯಲು ಪ್ರಾಮಾಣಿಕರಾದು ಪೋಡಪುಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಜೊತೆ ಪ್ರಾಮಾಣಿಕರು ಆಜ್ಞಾಕಾರಿಯಾದ ಪೊಡಪುಂಡು. ಏಪಲ ಏರೆಗ್ಲ ದುಕ್ಕುಡು ಕೊರ್ರ ಬಲ್ಲಿ ರಡ್ಡು ಬಾಬರ್ದು ಪೂರ್ಣ ಆಸ್ತಿಂದೆ ತೊಂದ್ರೆ ಪವಿತ್ರಾಪುನ ಪುರುಷಾರ್ಥನು ಮಲ್ಪೊಡಪುಂಡು. ಕಾಮದ ಪೆಟ್ಟುನು ಏಪಲ ತಿನ್ರೆ ಬಲ್ಲಿ ಇಂದೆರ್ದು ಮಸ್ತ್ ಎಚ್ಚರಿಕೆಡು ಪೊಡಪುಂಡು. ವರದಾನ ಮಾಲೀಕತನದ ಸ್ಮೃತಿರ್ದು ಶಕ್ತಿಲಿನ ಆದೇಶದ ಪ್ರಮಾಣ ನಡಪುನಂಚಿನ ಸ್ವರಾಜ್ಯಾಧಿಕಾರಿ ಭವ. ಬಾಬನ ಮುಖಾಂತರ ದಾದ ಪೂರ ಶಕ್ತಿಲು ತಿಕ್ಕದುಂಡು ಆ ಮಾತ ಸರ್ವಶಕ್ತಿನ ಕಾರ್ಯಡು ಉಪಯೋಗ ಮಲ್ಪಲೆ ಸಮಯಡು ಶಕ್ತಿನ ಕಾರ್ಯಡು ಉಪಯೋಗ ಮಲ್ತದು ಕೇವಲ ಮಾಲೀಕತನದ ಸ್ಮೃತಿ ತಂದು ಐದು ಒಕ್ಕ ಆದೇಶ ಕೊರ್ಲೆ ಅಪಗ ಶಕ್ತಿಲು ನಿಖಲ್ನ ಆದೇಶನು ಪಾಲನೆ ಮಲ್ಪುಂಡು. ಒಂಜಿ ವೇಳೆ ಬಲಹೀನ ಆದ ಆದೇಶ ಮಲ್ಪನಗ ಒಪ್ಪುಜಿ ಬಾಪ್ತಾದ ಮಾತಾ ಜೋಕ್ಲೇನು ಮಾಲೀಕ ಆದು ಮಲ್ಪೇರು. ಬಲಹೀನ ಆದ ಅತ್ತು ಮಾತಾ ಜೋಕುಲ್ಲ ರಾಜಾ ಜೋಕುಲು ದಯಪಂಡ ಸ್ವರಾಜ್ಯ ನಿಖಲ್ನ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಈ ಜನ್ಮಸಿದ್ಧ ಅಧಿಕಾರವನ್ನು ಏರ್ಲ ದೇತೊಂಡ್ರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್ ತ್ರಿಕಾಲದರ್ಶಿ ಸ್ಥಿತಿಟು ಸ್ಥಿತ ಒಂದು ಪ್ರತಿ ಕರ್ಮ ಮಲ್ಪನಗ ಸಫಲತೆ ತಿಕ್ಕುಲು. ಮಾತೇಶ್ವರನ ಅಮೂಲ್ಯ ಮಹಾವಾಕ್ಯ
ಇತ್ತೆ ನಮ್ಮ ದಾನೆ ಮುಲ್ಪ ಪನ್ಪ ನಮ್ಮ ದಾದ ಪನ್ಪ ಪ್ರಭು ಇಂಕುಲು ಜೋಕ್ಲಿನ ಆ ತೀರೋಗು ಆ ದಡಕ್ಕೂ ಲೆತೊಂದು ಪೋಲೆ ಆ ದಡತ ಅರ್ಥದಾದೊಂದು ಜನಕುಲು ತಿರಿಯೊಂದಿರು ಆ ತೀರ ಪಂಡ ಜನನ ಮರಣದ ಚಕ್ರಡು ಬತುದೇ ಒಪ್ಪುನಿ ಅರ್ಥಾತ್ ಮುಕ್ತಾದ ಒಪ್ಪುನಿ ಇಂದು ಆದುಂಡು ಮನುಷ್ಯರು ಪನ್ಪುನ ಪಾತೆರ ಅಂಡ ಆರು ಬಾಬಾ ಪನ್ಪೇರು ಜೋಕ್ಲೆ ಸತ್ಯವಾದ ಒಲ್ಪ ಸುಖ ಶಾಂತಿ ಉಂಡು ದುಃಖ ಅಶಾಂತಿರ್ದು ದೂರ ಒಪ್ಪುನಿ ಐನು ಒವ್ವಿ ಪ್ರಪಂಚ ಪಂದು ಪನ್ಪುಜೇರು ಏಪ ಮನುಷ್ಯ ಸುಖನು ಇಷ್ಟ ಮಲ್ಪೇರು ಅವು ಸಹ ಈ ಜೀವನಡು ಒಪ್ಪುಡು ಇತ್ತೆ ಅವಂತೂ ಸತ್ಯೋಗಿ ವೈಕುಂಠ ದೇವತೆಲ್ನ ಪ್ರಪಂಚ ಆದಿತ್ತನು ಸದಾ ಸುಖಿ ಜೀವನ ಇತ್ತನು ಆ ದೇವತೆಲ್ನ ಅಮರರು ಪಂದು ಪನ್ಪೇರು ಇತ್ತೆ ಅಮರರು ಒವ್ವಿ ಅರ್ಥ ಇಜ್ಜಿ ಈ ರೀತಿ ಅತ್ತು ದೇವತೆಲ್ನ ಆಯುಸ್ಸು ಈತೊಂಜಿ ದೀರ್ಘವಾದಿತ್ತನು ಏಪಲಾಕಲು ಸೈಪುಜೇರು ಈ ರೀತಿ ಪನ್ಪುನಿ ಎತ್ತು ತಪ್ಪಾದುಂಡು ದೇಪಂಡ ಈ ರೀತಿ ಅಂತೂ ಇಜ್ಜಿ ಅಕ್ಲ ಆಯಸ್ಸು ಒವ್ವೇ ಸತ್ಯಯೋಗ ತ್ರೇತದ ಮುಟ್ಟಲ ನಡಪುಜಿ ಅಂಡ ದೇವಿ ದೇವತೆಲ್ನ ಜನ್ಮ ಸತ್ಯಯುಗತ್ತ ತ್ರೇತಯುಗಟ್ಟು ಮಸ್ತ್ ಒಪ್ಪುಂಡು 21 ಜನ್ಮ ಅಂತೂ ಎಡ್ಡ ರೀತಿಡೆ ರಾಜ್ಯನು ನಡಪೊಂದುಪ್ಪೇರು ಬೊಕ್ಕ ಕುಡ ಅಜಿಪತ್ತ ಮೂಜಿ ಜನ್ಮ ದ್ವಾಪರೊಡ್ದು ಕಲಿಯುಗದ ಅಂತ್ಯ ಮುಟ್ಟ ಟೋಟಲ್ ಅಕಲ್ನ ಜನ್ಮ ಏರುನ ಕಲೆಟ್ಟು 21 ಜನ್ಮಲು ಬೊಕ್ಕ ಜಪ್ಪುನ ಕಲೆಟ್ಟು ಅಜಿಪತ್ತ ಮೂಜಿ ಜನ್ಮಲು ಟೋಟಲ್ ಮನುಷ್ಯ 84 ಜನ್ಮನು ದೇತೊನೇರು ಬಾಕಿ ಮೂಲು ಮನುಷ್ಯರು ಎಂಚಿನ ತೆರೆಯುನೇರು ಮನುಷ್ಯರು 84 ಲಕ್ಷ ಯೋನಿನ ಭೋಗಿಸುವರು ಈ ರೀತಿ ಪನ್ಪುನಿ ತಪ್ಪಾದುಂಡು ಇತ್ತೆ ಮನುಷ್ಯರು ತಮ್ಮ ಯೋನಿದು ಸುಖ ದುಃಖ ರಡ್ಡೆ ತಪ್ಪೆ ಪಾರ್ಟ್ಲ ಭೋಗಿಸರಿಂದಿತ್ತನ್ನ ಕುಡ ಪ್ರಾಣಿದ ಯೋನಿಡು ಭೋಗಿಸವನ ಅವಶ್ಯಕತೆ ದಾದುಂಡು ಇತ್ತೆ ಮನುಷ್ಯರಡ ಈ ಜ್ಞಾನನೇ ಇಜ್ಜಿ ಮನುಷ್ಯರಂತ 84 ಜನ್ಮವನ್ನು ಪಡೆಪೇರು ಬಾಕಿ ಸೃಷ್ಟಿಡು ಪ್ರಾಣಿ ಪಶು ಪಕ್ಷಿ ಮಾತ ಟೋಟಲ್ 84 ಲಕ್ಷ ಯೋನಿಡು ಬರ್ಪುಂಡೆ ಅನೇಕ ಪ್ರಕಾರದ ಜನ್ಮ ಉಂಡು ಐಕ್ಲ ಮನುಷ್ಯ ಯೋನಿಡೆ ತನ್ನ ಪಾಪ ಪುಣ್ಯನು ಭೋಗಿಸವಂದುಲ್ಲೆ ಬೊಕ್ಕ ಪ್ರಾಣಿಲು ತಮ್ಮ ಯೋನಿಡು ಭೋಗಿಸವಂದುಲ್ಲೇರು ಮನುಷ್ಯರು ಪ್ರಾಣಿದ ಯೋನಿನು ದೇತೊನುಜೇರು ಬೊಕ್ಕ ಪ್ರಾಣಿಲು ಮನುಷ್ಯ ಯೋನಿಡು ಬರ್ಪುಜೇರು ಮನುಷ್ಯರು ತನ್ನ ಯೋನಿಡು ಭೋಗನೆನು ಭೋಗಿಸವಡಾಪುನು ದುಃಖ ಸುಖತ ಅನುಭೂತಿ ಬರ್ಪುಂಡು ಐತ ಲೆಕ್ಕನೆ ಪ್ರಾಣಿಲ ಸಹ ತಮ್ಮ ಯೋನಿಡೆ ಸುಖ ದುಃಖವನ್ನು ಭೋಗಿಸವಡಾಪುನು ಅಂಡ ಐಟ್ ಈ ಬುದ್ಧಿ ಪೂಜಿ ಈ ಭೋಗನೆ ವಾ ಕರ್ಮುರ್ದ ಆದೆ ಉಂಡು ಪಂಡು ಐತ ಭೋಗನೆನು ಮನುಷ್ಯರು ಫೀಲ್ ಮಲ್ಪೇರು ದಯಪಂಡ ಮನುಷ್ಯರು ಬುದ್ಧಿವಂತೇರು ಬಾಕಿ ಈ ರೀತಿ ಎತ್ತು ಮನುಷ್ಯರು ಮಾತ 84 ಲಕ್ಷ ಯೋನಿನು ಭೋಗಿಸಿರಂದು ಜಡ ವೃಕ್ಷಲ ಸಹ ಯೋನಿನು ದೇತುಂಡು ಇಂದು ಸಹಜ ಬೊಕ್ಕ ವಿವೇಕದ ಪಾತೆರಾದುಂಡು ಜಡ ವೃಕ್ಷ ವಾ ಕರ್ಮ ಅಕರ್ಮ ಮಲ್ಪುಂಡು ಒಯ್ತ ಲೆಕ್ಕಾಚಾರ ಆಪುಂಡು ಎಂಚ ತೂಲೆ ಗುರುನಾನಕ್ ಸಾಹೇಬ್ರು ಇಂಚಿನ ಮಹಾವಾಕ್ಯದ ಉಚ್ಚಾರ ಮಲ್ಪೇರು ಅಂತ್ಯಕಾಲೋಡು ಏರು ಪುತ್ರನ ಸ್ಮರಣದ ಚಿಂತೆಡು ಏರು ಸೈಪೇರು ಅಕುಲು ಅಂಚಿನ ಯೋನಿಡೆ ಜನಿಸುವೆರು ಅಂಡ ಈ ರೀತಿ ಪನ್ಪುನ ಅರ್ಥ ಇಂಚತ್ತು ಮನುಷ್ಯ ಪೋದು ಸೂಕರ್ಣ ಯೋನಿನು ದೇತೊನುವೆ ಅಂಡ ಸೂಕರ್ಣ ಅರ್ಥವಾದುಂಡು ಮನುಷ್ಯರ್ನ ಕಾರ್ಯ ಈ ರೀತಿ ಆಪುಂಡು ಎಂಚ ಪ್ರಾಣಿದ ಕಾರ್ಯವಾಪುಂಡು ಬಾಕಿ ಈ ರೀತಿ ಅತ್ತು ಮನುಷ್ಯರು ಪೋದು ಪ್ರಾಣಿ ಆಪೇರು ಇತ್ತೆ ಇಂದು ಅಂತೂ ಮನುಷ್ಯರಿಗೂ ಪೋಡಿಯರಿಗೋಸ್ಕರ ಶಿಕ್ಷಣ ಕೊರ್ಪೇರು ಅಂಚ ಅಂದು ನಂಕ್ ಈ ಸಂಗಮದ ಸಮಯಡು ನಿಖುಲ್ನ ಜೀವನನು ಪರಿವರ್ತನೆ ಮಲ್ತೊಂದು ಪಾಪ ಆತ್ಮರದು ಪುಣ್ಯಾತ್ಮ ಅವಡು ಎಡ್ಡ ವಿಷಯ. ಓಂ ಶಾಂತಿ.